ಹಲೋ ಇಂಚಲ್ಲರ್ ಮಾತಿರಲ್ಲ ಹುಷಾರಲ್ಲ ನೆನಕ್ಲ ಮಸ್ತ್ ಹುಷಾರಿಲ್ಲ ಮಸ್ತ್ ಬರ್ಸ ಐನಿ ಇನ್ನು ಸಂಡೆ ಸಿಂಪಲ್ ಆಗು ಪಂಡ ಸೇವ್ದಿರೋದು ಚಟ್ನಿ ಅಂಚನೆ ಗೊತ್ತಿ ಜನಗಳಿಗೆ ಪಂಡ ದುಂಬ ರಸಿ ಬೆತ್ತ ಸೇವ್ದಿರೋ ಚಟ್ನಿ ಅಡಿತ ಕೆಲದಾಗ್ಲಿ ಗೊತ್ತಿಪ್ಪುನು ಕೆಲದಾಗ್ಲಿ ಗೊತ್ತಿಪ್ಪುಸಿ ಅಂಚೆ ಸೇರ್ ಚಟ್ನಿ ಮಲ್ಪುಗಂದು ಅಂಚನೆ ಮುರ ನೋಡ್ತಿ ಪಂಡ ಚಪಾತಿ ರೆಸಿಪಿ ಜಪ್ಪಲೆಂದು ಅದು ಚಪಾತಿ ರೆಸಿಪಿ ಜಪ್ಪವೆ ಅಂಚನೆ ಎಂಕ್ಲ ಮಾತ್ರಲಕ್ಕನೆ ವೀಡಿಯೋ ಮಲ್ಪು ಮಾರೆ ಎಂಕ್ನೆ ಯೂಸ್ಲು ಪೋಪುಜಿ ದಾಲ ಅಂದ ತಂದೆ ಗೊತ್ತಾಗ್ಬುಜಿ ಮಾತ್ರಲಕ್ಕನೆ ಆಯಾಲ ಒಂದು ಎಂಕ್ಲ ಆಯಾಲ ಒಂದು ಬಂದು ಬರ್ಪ ಅಂಚನೆ ಇಂಚನೆ ಪೂರ ಇನ್ಫಾರ್ಮೇಷನ್ ಪೂರ ತೊಜಪ್ಪೋಬ ಅಣ್ಣ ಎಂಕ್ಲೆ ಯೂಸ್ ಪೋಪುಜಿ ದಾದ ಕತೆ ಅಂದೆ ಗೊತ್ತಾವೊಂದಿಜ್ಜಿ ಕಾಯಿ ಬುಚ್ಚಿ ನಮ್ಮ ಸೇವ್ದಿರ ನೀ ಸೇವ್ದಿರುತ್ತೆ ಚಟ್ನಿ ಮಲ್ಪಗ ಬಂದಿದ್ದು ಸೇವ್ದಿರ ಕೊನಾರ ಪೋದಿಲ್ಲ ಯಾನಲ್ಲ ಬಾಲೆಲ್ಲ ನಡಬೇಕು ಮೂಲ ನಾವು ಸೋಕುದು ಪೈ ಮಸ್ತ್ ಬಜೀರಿ ಉಂಟು ಅಂದಡಿ ಪುರಿ ಬತ್ತಿ ಪರಲ್ಲಿ ಕ್ಲೀನ್ ಬೋಡಿರೆ ಚಟ್ನಿಗೆ ಹಾಂ ಇದು ಕಟ್ ಮಾಡ್ಬಿಟ್ಟೆ ದಂಡೆಲ್ಲ ಹಾಕೊಂಡ ಕಚ್ಬುಗು ನಮ್ಮ ಕಿರಿಗಿರೆ ಯಾವಿ ನೀವು ಚಟ್ನಿಗತ್ತ ಮರಿಯರಳು ತಿನ್ನೋಡಿಗೆ ಈ ರೀತಿ ಚಟ್ನಿ ಪುರ ದಂಡೆದ ಕಚುಪ್ಪು ಸೇರಿದ ಚಟ್ನಿಯಿಂದ ಲಾಯ್ಕೆ ಜೀರ್ಣೆ ಹಾಕೊಂಡು ಏತಿರುತ್ತೆ ಇತ್ತೆ ತೊಂಡೆ ಸೋಕ್ ನೀರು ಕ್ಲೀನ್ ಉಂಡಿರ್ಲಿ ಇಂಚೆ ಕ್ಲೀನ್ ಬೋಡು ಇರೆ ಕ್ಲೀನ್ ಮಾಡ್ತಿದ್ದು ಬೆಯ್ಯರಿ ಒಡು ದೆಕ್ಕದು ಲಾಯ್ಕೆ ಕುಜ್ಜಲು ಮೀನು ಹೋದಿತ್ತು ಬಂಜುಲ ಕರದ್ ಒಪ್ಪನ ಶಕ್ತಿ ಶೇವ್ ಗುಂಡಿಗೆ ನೆಕ್ ಬೈದಿ ಹಾಯ್ ಮಂತು ಪೊಯ್ ಮಲ್ಪಗ ಲಾಯ್ಕೆ ದೆಕ್ಕೊಡು ಲಾಯ್ಕೆ ಕ್ಲೀನ್ ಮಾಡ್ತೀವಲ್ಲ ಅಂడి ಕ್ಲೀನ್ ಆಗಿ ಕಟ್ ಮಾಡ್ತೆ ಇನ್ನಿದು ಮಾಡ್ಕೊಂಡು ಬೇಯಿನಾಗ ವಡೆಗೆ ಒಂದಾಪುಡು ಮತ್ತು ನೀರು ಪಾಡ್ದು ಬೇಯರ್ದಿಕ್ಕ ಉಪ್ಪು ಪೂರ ದಾಲ ಪಾಟ್ರೆ ಹೆಚ್ಚಿ ಒಟ್ಟೆ ಬೇಯ್ಪು ಏರೆ ಪೂರ ಜೀರ್ಣೆ ಹಾಪುಜಿ ಸೇವ್ದು ಚಟ್ನಿ ತಿಂತರ್ನ ರಪ್ಪ ಜೀರ್ಣೆ ಹಾಪುಂಡು ಮುಚ್ಚಲ್ ದಿನ ನಾನು ಮುಚ್ಚಲ್ ಬೇಯಡ್ ಚಟ್ಟಿಗೆ ದಾದ ಪುರದ ತಂದೆ ಪನ್ಪೆ ಅರ್ಧ ಚಮಚ ಜೀರಿಗೆ ಒಂದು ಚಮಚ ಕೊತ್ತಂಬರಿ 5 ಎಸಲ್ ಬೆಳ್ಳುಳ್ಳಿ ಒಂದು 10 ಇರೋ ಮೆತ್ತೆ 7 ಮುಂಚಿ ಅಂಚನೆ ಮಂಜಲ್ ಪುಡಿ ಅಂಚನೆ ಅರ್ಧ ಗಡಿ ತಾರಾಯಿ ಅಂಚನೆ ಲಿಂಬೆ ಹುಳಿ ಸಾರಿ ಪುನ್ಕಿದ ಪುಳಿ ಈಗ ಏತದೆ ತೊಂದರೆ ಸೇವ್ ಆಯ್ತು ತೂದು ಮಸಾಲೆ ದೆತ್ತುನ್ಲೆ ಯಾನು ಒಂದೇ ತಂದರೆ ಒಂದೇ ಮಸಾಲೆ ತಜ ಬಂದ್ಲೆ ಅಂಚನೆ ಮುಳು ಚಪಾತಿಗಳ ರೆಡಿ ಮಲ್ತಿತ್ತೆ ಚಪಾತಿ ಮಲ್ಪುಗಂದು ಎಡಕ್ಕೆ ಕೇಂಡೇರ್ ಮಣಿ ಚಪಾತಿ ಮಲ್ಪುನ ಚಪ್ಪಲೆಂದು ಚಪಾತಿಗಳು ರೆಡಿ ಮಲ್ತಿತ್ತೆ ಮುಳು ಚಪಾತಿಗಳು ರೆಡಿ ಮಲ್ತಿ ಚಪಾತಿ ಹೆಚ್ಚಿನಾಗಲೇ ಗೊತ್ತುಂಡತ್ತ ಕಲ ತಿಪ್ಪಿನ ಜೊತೆ ಜಪಾಯ್ಜಾನು ಪೇರ್ ಪಾಡ್ದು ಕಲ ತಿಂಡಲ್ಲ ಹಾಕೊಂಡು ಚಪಾತಿಗೆ ಸ್ಮೂತ್ ಬರ ಯಾಂದಲ್ಲ ಪೇರ್ ಪೂರ ದಾಲ ಪಾಡಿಜಿ ಖಾಲಿ ಉಪ್ಪು ಸಕ್ಕರೆ ನೀರು ಎಣ್ಣೆ ಪಾರ್ದು
ಮಿಕ್ಸ್ ಮಂತಿತ್ತೆ ಸರಿ ನಾದೋಡು ನಮಕ್ ಸ್ಮೂತ್ ಚಪಾತಿ ಪೌಡರ್ ಸರಿ ನಾದೋಡು ಇಲ್ಲಿ ಚೆಮ್ಮನ ಬೆರಳು ಒಲೆ ಪೊಪ್ಪನ ತಿಂಟು ನಾದೋಡು ಒಂದು ಅರ್ಧ ಗಂಟೆ ಬುಡ್ಕ ಅರ್ಧ ಪ್ಯಾಕೆಟ್ದ ಅದೆತ್ತೊಂದು ನಾನು ಅಂಚನೆ ಮುಳು ಸೇವ್ದ ಬೇಯ್ಪದ ರೆಡಿ ಮಲ್ತಿದ್ದೆ ಮತ್ತು ನೀರು ಪಾಡೊಚ್ಚಿ ನೀರು ಪಾಡ್ರಲ್ಲಿ ಕಾಲು ಸೇದ್ ಸೊಪ್ಪು ಮಾತ್ರ ನಮಕ್ ಇವಾಗ ಒಗ್ಗರಣೆ ಇದ್ದಿದ್ದು ಡೈರೆಕ್ಟ್ ಒಗ್ಗರಣೆ ಪಾಡ್ರೆ ಉಂಟು ಒಟ್ಟು ಕಡೆ ಹೊಡಿತೆ ತಾರದೆಣ್ಣೆ ಪಾಡ್ದು ಮಸಾಲೆ ಪೊತ್ತೊಣಗಿತ್ತೆ ಈ ಕಡೆದಾದು ಒಗ್ಗರಣೆಗೆ ತಿಕ್ಕೋದು ಚೊಪ್ಪವೆ ಅಂಚನೆ ಇಷ್ಟ ಆಡೋ ಒಂಜಿ ಲೈಕ್ ಕೊರ್ಪುನ ಮರಪೊಚ್ಚಿ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಲ ಸ್ಕಿಟ್ ಮಲ್ಪೊಚ್ಚಿ ಒಂಜಿ ದುಂಬುದ ಕಾಲದ ಸೇವದಿರತ್ತ ಚಟ್ನಿ ಇತ್ತೆ ಕೆಲವು ಜನ ಮಲ್ಪೇರಿ ಕೆಲವು ಜನ ಮಲ್ಪುಜೆರು ಮಂಡ ಕೆಲವು ಜನ ಗೊತ್ತಿಪ್ಪುಜತಾ ಅದಕ್ಕೋಸ್ಕರ ಒರೆ ಕೊರಿ ಸಪೋರ್ಟ್ ಮಲ್ತನ್ಗ ಜನ ರೆಡಿ ಆಗ್ತೀರಿ ಪಿಲ್ಲು ನಮಗೆಲ್ಲ ಎಂದಾದ ಅಡಿಗೆ ಮಲ್ಪೇ ಅಂತ ಒಂದಿಲ್ಲೇರಾಗಲಿ ಇನ್ನು ಸಂಡೆ ಸ್ಪೆಷಲ್ ದಾಲ್ ಇಜ್ಜಿಯಾ ಪೋದ್ ಪತ್ತಲೆ ಪೇಟೆ ಬೋದು ಕೊಡ್ದು ಮಸಾಲೆನ ಪಾಡ್ಯ ನಮ್ಮನ್ನ ಸಾಮಾನು ಪೂರ ಪೊತ್ತಿದಕ್ಕ ಈ ಸೇವಿನ ಒಟ್ಟು ಪಾಡ್ದು ಗ್ರೈಂಡ್ ಮಲ್ತಿಬೇಕ ಒಗ್ಗರಣೆ ದಿದ್ದು ಒಗ್ಗರಣೆಗೆ ಮಾಡೋಡು ಏನು ಉಪ್ಪು ಕಡೆನೆ ಪಾಡ್ದೆ ನನ್ನ ತೂತು ಪಾಂಡಾಂಡು ಒವ್ವೆ ಕಾರ್ನಾಗ ನಿಕ್ಲಿ ಒಗ್ಗರಣೆ ಕೊರಂತೆ ಸೇವ್ದಿರ್ತಿ ಚಟ್ನಿ ತಿನ್ನೊಚ್ಚಿ ಕಿರ್ಮುಂಡು ಪುಳಿ ಕಡಿಮೆ ಪಾಂಡಲ್ಲ ಕಿರ್ಮುಂಡು ಖಾರ ಪುಳಿ ಉಪ್ಪು ಕರೆಕ್ಟ್ ಬೋಡು ಸೇವ್ದಿರ್ತಿ ಚಟ್ನಿ ಮಲ್ಪನಂಡ ಮತ್ತು ಮರಿಯಲ್ಲೊಡು ತಿನ್ನೊಡುಗೆತ್ತೆ ಸೇವು ಅಜಂಕ್ ಪತ್ರೊಡ್ಡೆ ಸೇವುಡು ಇನ್ನೊಬ್ಬರ ಮಲ್ಪರ ಹಾಕೊಂಡು ಕಜುಪ್ಪು ತಿಂದುಂಡು ಎಡ್ಡೆಗೆ ಪನ್ಪೆರತೆ ಆಟಿ ಬಣ್ಣಗ ಪೂರ ಸೇವು ಕನಿಲಿ ತಿನ್ನೋಡು ಅಂಚ ಎಲ್ಲ ಸಬ್ಸ್ಕ್ರೈಬರ್ನಾಗ ತಿಕ್ಕೇರ್ನ ಪಾತೆರ್ಲೆ ನಿಕ್ಲೇರದ್ನಿಗ್ಲೆ ಗೊತ್ತಿಪ್ಪು ಜತ ಎಂಕ್ಲೇರದ್ನಿಗ್ಲೆ ಗೊತ್ತಿಪ್ಪುಂಡು ಪಾತೆರ್ನ ಅಂತುವರ್ ತಿಕ್ಕಂಡ ಅಂಚಿನ ಸಬ್ಸ್ಕ್ರೈಬರ್ನಾಗ್ಲೇನು ಪಾತೆರಡೊಂದು ಮಸ್ತ್ ಆಸೆ ಉಂಡು ತುಕ ಎಂಚಿನ ಅಪ್ಪನೊಂದು ಅಕ್ಲೇನು ಭೇಟಿ ಆಡು ಪುರಂದು ಆಸೆ ಉಂಡು ಕೈತಲ್ ಉಲ್ಲೆರತ ಪನ್ಯಾನು ಅವಳು ಐನಾತ್ ಬೇಗ ದೇವೇರು ತಿಕ್ಲಕ್ಕ ಮಲ್ಪಡು ಸಬ್ಸ್ಕ್ರೈಬರ್ನಕ್ಕೆ ಪಾತೆರ್ಲಕ್ಕ ಕೊದ್ದಿಯೋಡು ಕೊದ್ದಿ ಅಂತ ಮುಚ್ಚಲ್ದಿಕ್ಕ ಸರಿ ಕೊದ್ದಿ ಬೊಕ್ಕ ಆಫ್ ಮಲ್ತು ನಾಂಡು ಮುಚ್ಚಲ್ದಿಕ್ಕ ರೆಡಿ ಆಂಡು ಹೋಟೆಲ್ ಸ್ಟೈಲ್ ಬೇಯ್ದು ಪೂರಿ ಉಬ್ಬುದು ನಮ್ಗೆ ಸಿಂಪಲ್ ಎಲ್ಲಡೆ ಪೂರಿ ಚಪಾತಿ ಎಲ್ಲಡೆ ಮಲ್ಪಲೆ ಹೋಟೆಲ್ ಪೋದು ತಿಂತೀನಿ ಲೇಸ್ ಸೊಪ್ಪು ಬೇಯ್ದಿನದು ನೆಕ್ ಪುಡಿ ಪಾಡ್ದಲ್ಲ ಆಟೋಡು ಚಪಾತಿ ಗಂಡ ಕೆಲವು ಪುಡಿ ಪಾಡ್ದಲ್ಲ ಆಟು ಬೇರು ಈ ಕಡೆ ಎಣ್ಣೆಡ್ಲ ಆಟು ಬೇರು ಎಣ್ಣೆಡೆಂಡ ಮಸ್ತ್ ಬೊಕ್ಕಲ್ಲ ಆಯ್ಕಪ್ಪು ನೆಕ್ಸ್ಟ್ದ ಚಪಾತಿ ಮಲ್ಪಂತ ಚಪಾಬೇನು ಎಂಚು ಮಲ್ಪೇನು ಸ್ಟಾರ್ಟ್ ಮಾಡ್ತಾರೆ ಎಂಚು ಚಪಾತಿ ಮಲ್ಪಂದು ಒಂದು ಗೊತ್ತ ಫಸ್ಟ್ ಬೆಚ್ಚ ಒಂದು ಪಾಡು ಕಾಯಡು ಫಸ್ಟಿಗೆ ಗಿನ್ನಿ ಉಂಡೆ ಮಲ್ಪೊಡು ಫಸ್ಟಿಗೆ ಎಣ್ಣೆ ಆ ಸೈಡ್ಲೆ ಈ ಸೈಡ್ಲೆ ಓವೆಂದೆಲ್ಲ ಹಾಕೊಂಡು ಬಾಂಬೈಲ್ ಫಸ್ಟಿಗೆ ಉಂಡೆ ಅನ್ಪದು ಸರಿ ನಾದೋಡು ಎಣ್ಣೆ ಬಿಟ್ಟು ಇನ್ನೇನು ಮತ್ತೆ ಇದು ಕೂಡ ಆಟು ಮಸ್ತ್ ಈಜಿ ನಮ್ಗೆ ಸೇಪ್ ಇಂಪಾರ್ಟೆಂಟ್ ಆಗ್ತದೆ ಚಪಾತಿ ಬೆತ್ತಣ್ಣ ಆಟ್ರ కొంచెం అంతలా కొంచెం ಗೊತ್ತಿಜ್ಜನ್ನಕ್ಕೆ ಪಣ್ಣಿಯನ್ನು ಟಿಪ್ಸ್ ನಿಕ್ಲಿಗೆ ಅಂತೆಲ್ಲ ಆಡ್ದಕ್ಕೆ ಸೇಫ್ ಬಿಡೋಣ ಮುಂಚೆ ಮಾಡ್ತಾರೆ ನಾವು ಮತ್ತೆ ಮಿತ್ತು ಚೂರು ಎಣ್ಣೆ ಅಪ್ಲೈ ಮಾಡ್ತಾರೆ ನೆಕ್ಸ್ಟ್ ಲಂಚನೆ ಪರ್ಚು ಪರ್ಚು ಪೆಟ್ಟು ಪೆಟ್ಟು
ಇಲ್ಲಿ ಗೊತ್ತಿ ಜನಗಳಿಗೆ ಕೈ ಇಂಚೆ ಮಲ್ತದೆ ಆ ಸೈಡ್ಲ ಈ ಸೈಡ್ಲ ಇಂಚೆ ಹೆಚ್ಚಿನ ಚಪಾತಿ ಮಾಡ್ತಾರೆ ಗೊತ್ತಿಲ್ಲ ಗೊತ್ತಿ ಜನಕ್ಕೆ ಒಂಚೂರು ಹೆಲ್ಪ್ ಮಾಡೋದು ಎಂಚೆ ಮಲ್ತೀನಿ ಸೇಫ್ ಬರೋಣ ಕೈ ಇಂಚೆ ಮಲ್ತಾರೆ ನಾನು తెల్లు లాటండ స్మూత్ అమ్మ తినాల దప్ప దప్ప లాటండ ఎడాప్ చేస్తే కూర దగ్గర పువ్వు మీద దగ్గర పువ్వు లాయకప్పుడు ಮಸ್ತ್ ಸುಲಭವಾಗಿ ಚಪಾತಿ ಮಲ್ಪರ ಚಪಾತಿ ಪೂರಿ ಮಲ್ಪರ ಚುಗುಡಿ ಮಲ್ಪರಲ್ಲ ಪುಣ್ಣಟ್ಟೆ ಸೇಮ್ ಪ್ರೊಸೀಜರ್ ಕಲತ್ತಿನದೆ ಫಸ್ಟ್ ನಮ್ಮ ಕಲತ್ತಿನಾಗ ಪೇರು ಪಾರ್ಲ ಕಲತ್ತಿಯಾರಲ್ಲ ಹಾಕೊಂಡು ಅಂಚೆ ಪಾರ್ದು ಗ್ರೈಂಡ್ ಮಲ್ತು ಮಿಕ್ಸ್ಡ್ ಪೇಸ್ಟ್ ಮಲ್ತದು ಚಪಾತಿ ಒಟ್ಟು ಕಲತ್ತಿಪ್ಪರ ಅವಳು ಶೋಕ್ ಹಾಕೊಂಡು ಒಕ್ಕಡೆ ಹೋಟೆಲ್ ಕೊಡ್ದು ದುಡ್ಡು ಖರ್ಚು ಮಾಡಿ ಇಲ್ಲಡೆ ಸಿಂಪಲ್ ಚಪಾತಿ ಈಸಿ ಉಂಟು ನೈಟ್ ಕಲತ್ತಿದ್ದು ಬಲ್ಪುಳ ಮಲ್ಪುಲೆ ಲಾಯ್ಕ ಚಪಾತಿ ಇಲ್ಲ ಬಬಲ್ ಬರ್ತೀನಿ ಒಕ್ಕ ಚಂಡಿ ಕುಂಟು ಮಲ್ತಿದ್ದು ಹೀಗೆ ಚೆನ್ನಾಗಿ ಬಂತಾರೆ ನಾ ಟೈಪ್ನಾಗ ತೆಲು ಲಾಟಿ ಅದನ್ನ ಅಂಚೆ ಮಲ್ಪೊಡ್ನಿಚ್ಚಿ ಕೆಲವು ಪೊಡಿ ಲಾಟಿಲ್ಲ ಪೊಡಿ ಅಂಚನೆ ಒರಿಲತ್ತ ಆತ ಡಾಪುಜಿ ಚಪಾತಿ ತಿನ್ನಾರಲ್ಲ ಅದಕ್ಕೋಸ್ಕರ ನಿಂಚೆ ಬಂದಿನಿ ಟಿಪ್ಸ್ ಒಂಜಿ ಚಪಾತಿ ಎರೆ ಮಲ್ಪರ ಗೊತ್ತಿಜ್ಜಿ ಹಾಕ್ಲೆ ಕಂದುಕೊಡ್ನಿ ನಾನು ಇಂಕ್ಲ ಫಸ್ಟ್ ಚಪಾತಿ ಮಲ್ಪರ ಗೊತ್ತಿಜ್ಜ ಇಂಚನೆ ಟ್ರೈ ಮಲ್ತು ಯಾರು ಸಗರ ಅದಕ್ಕೊಂದು ಕಲಿತೆ ಚಪಾತಿ ಪಂಡ ನಮಗೆ ಶೇಪ್ ಇಂಪಾರ್ಟೆಂಟ್ ಆಯ್ತು ಚಪಾತಿ ಮಲ್ಪರ ಗೊತ್ತಿತ್ತು ನಾನು ನೆಕ್ಸ್ಟ್ ಲಂಚನೆ ಕಾಯಿ ನಿಪ್ಪಾಡು ನಾನು ರೆಡಿ ಮಾಡ್ಕೊ ಕೈಟ್ಟು ನಲ್ಲೊಂದು ಇಜ್ಜಿ ನಾವು ಕಿನಿ ಉಂಡೆ ಮತ್ತೆ ಇಂಚೆ ಮಲ್ತದೆ ಅದಕ್ಕೆ ரெண்டு ಕೈ ಎಣ್ಣೆ ಆ ಸೈಡ್ಲ ಈ ಸೈಡ್ಲ ಯಾನ್ ಪಾಂಬೈಲ್ ಸೂರ್ಯಂತ ಎಣ್ಣೆ ತಂದನು ನಿಕ್ಲಿಗೂ ಚಪಾತಿ ಮಲ್ಪರು ಆಯ್ದು ತನೋಲಿ ரெண்டுல சைடு இருந்து இஞ்சி தீது ஆ சைட்ல சைடு இஞ்சி மல்த்தனா இருக்கு கூட நெக்ஸ்ட் ಆ ಸೈಡ್ಲಿ ಈ ಸೈಡ್ ಕೂಡ ಅಲ್ಲಿ ಮಿತ್ತಿದ್ದು ಮತ್ತೆ ಮಿತ್ತಿದ್ದು ಕೂಡ ಆಟೋಡು ಈಗ ಗೊತ್ತಾಯ್ತು ನಾನು ಕೂಡ ಕೇಂಡರತ್ತ ಮಲ್ಪನಂತ ಜೊತೆ ಇಕ್ಕೋಸ್ಕರ ಉಂಟು ಕೂಡ ಮಕ್ಕ ಸೇಪರ್ ಪ್ಲೇಟ್ ದೀದು ಐತೆ ಮಿತ್ತು ಕಟ್ ಮಲ್ಪರ್ಲ ಹಾಕೊಂಡು നല്ല ഭംഗി ചപ്പാത്തി റെഡിമെയ്ഡ് ചപ്പാത്തി ഇട്ട് നമ്മൾ ഇല്ലട മലത്തിന് ഫ്രഷ് ചപ്പാത്തി ലായ്ക്ക് ಚುಕ್ಕುಡಿ ಮಲ್ಪಲ್ನ ತಜ ಪೋಡಂಡ ಹೆಂಗೆ ಕಮೆಂಟ್ ತಿರುಪಲೆ ಚುಕ್ಕುಡಿಲ್ಲ ಮಲ್ಪಂದ ಚಪ್ಪೇನೆ ಮಸ್ತ್ ಈಸಿ ಉಂಟು ಅಲ್ಲ ಭಂಗಿ ಇಜ್ಜಿ ಚಪಾತಿ ರೆಡಿ ಅವಾಗ ಎಣ್ಣೆಲ್ಲ ಪಾಡೋಲಿ ಎಣ್ಣೆ ಪಾಡೋದು ಇಪ್ಪಲ್ಲ ಬಣ್ಣ ನಮ್ಮ ಲಾಟಿ ಚಪಾತಿ ಎಣ್ಣೆ ಇಪ್ಪತ್ತ ಬೋರ್ಡನ್ನ ಎಣ್ಣೆ ಪಾಡೋಲಿ ಕಮ್ಮಿ ತೋಜಿಂದ ನಿಮಗೆ ಯಾನಿಂಚೆ ರೆಡಿ ಮಲ್ತಿಯೋಣ ಫಸ್ಟ್ ಉಂಡೆ ಕಿನ್ನಿ ಗಿನ್ನೆ ಮತ್ತು ಉಂಡೆ ಮತ್ತು ರೆಡಿ ಮಲ್ತಿಯೋಣ ಬಟ್ ಹಿಂಗೆ ಹೆಲ್ಪ್ ಮಲ್ಪರ ಇರ್ಲಿಚ್ಚಾರತ್ತ ಅದಕ್ಕೋಸ್ಕರ ಏನಂಚೆ ಕಿನ್ನಿ ಗಿನ್ನೆ ಫಸ್ಟಿಗೆ ಉಂಡೆ ಮಲ್ತದ್ದು ಇದು ಇಂಚೆ ರೆಡಿ ಮಲ್ಪುನು ಬಾಲೆ ಕಿನ್ನಿ ಗಿನ್ನಿ ಇಪ್ಪನ ಈಸಿ ಆಗ್ತಾ ಚಪಾತಿ ಮಲ್ಪರದೆಲ್ಲ ಮಸ್ತ್ ಈಸಿ ಉಂಟು ಭಂಗಿ ಇಜ್ಜಿ ಕೋರಿ ಕಜ್ಪು ಬಸ್ಟ್ ಹಾಕ್ನು ಮೀನು ಕೋರಿ ಕಜ್ಪು ಟ್ರೈ ಮಲ್ಪಲಿ ಎಣ್ಣೆ ಬಾಡ್ದು ಚೂರು ಲಂಚಿಂಚಂಡ್ಲ ಒಂಚ ಕೈಟ್ ಮಾಡ್ತಾರೆ ನಾನು
ನೆಕ್ಸ್ಟ್ ಸೈಡ್ ಬರೋ ತೆಲು ಬರೋಡು ಲಾಯ್ ಕಾಯಿಂಡು ತೆಲು ಕಾಯಿ ಮತ್ತೆ ಜಿನ್ನ ಕಾಯಿಚ್ಚಿ ತೆಲಿನ ಸುಬ್ಬುಂಟ್ಲಿ ತೋಜಿ ನಿಜ ಗೊತ್ತುಜ್ಜಿ ನಾನು ತಿಂಡಿ ಮಲ್ತಿನ ಬರೋ ಏರ್ ಬರೋ ಟ್ರೈ ಮಾಡ್ತಾರೆ ನೀನು ಕಮೆಂಟ್ ತಿರುಪಲ್ಲ ಎಂಚೆ ಬತ್ತಿಡು ಯಾನ್ ತಿಂಡಿ ಮಲ್ತೀನಿ ಅಂದು ನಿಕ್ಲ ಟ್ರೈ ಮಾಡ್ದಾರ ಟ್ರೈ ಮಾಡ್ತಾಗ ಎಂಚೆ ಬತ್ತೀನಿ ಅಂದ್ರೆ ಇಂಚೆ ಎಡ್ಡೆ ತಿಂಡಿ ನಿಕ್ಲ ಕಾಂಡೆ ಚಾಕಲ 4 ಗಂಟೆ ಚಾಕಲ ತಿಂಡಿ ಆಯ್ನತ್ತು ಫುಡ್ಡು ಬಿದದ ಫುಡ್ಡು ತಿನ್ನೋರು ಬಲ್ಲಿ ಅಂಡ್ ಇಲ್ಲಡಿ ರೆಡಿ ಮಲ್ತಿನಂಡ ಫ್ರೆಶ್ ಆಯ್ತಾ ಕೆಲವು ಲೂಡಲ್ಸ್ ಪೂರ ತಿನ್ಪೇನು ಎಂಕ್ಲ ಪ್ರಾವ ಅಭ್ಯಾಸ ನಿಚ್ಚಿ ತಿನ್ಪುನು ಪೂರ ಕಡಿಮೆ ಆನೆಂಕ್ ಮಂಡ ಇಲ್ಲಡಿ ಬಾಲೆ ಪೂರ ಮಲ್ತು ಕೊರ್ಪೇನು ಇದೇ ಪೋದು ಭಾರಿ ಕಡಿಮೆ ತಿನ್ಪುನು ನನ್ನ ಮಗಕ್ಕೆ ಭಾರಿ ಇಷ್ಟ ಚಪಾತಿ ಪೂರಿ ಪಂಡ ಏನು ಕೆಲವು ಡಿಶ್ ಆಗೋಸ್ಕರನೇ ಕಲ್ದೆ ಏನು ಜೋಕ್ಲೆಲ್ಲ ಕೊರುಳಿದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಬೊಕ್ಕ ಸಪ್ಪುರಾರ ಪುರ ಮಲ್ಪುರ ಡಯಟ್ ಪುರ ಅಕ್ಲೆ ಪುರ ಚಪಾತಿ ತಿನ್ನೊಳ್ಳಿ ಬೈಯಡ್ ನೈಟ್ ಗಾಳಿ ಬರೋ ನಿಮ್ದು ಡೌಟ್ ಇತ್ತದ ಕೇಳಿ ಚಪಾತಿ ಬಂದ ಸ್ಮೂತ್ ಬರೋಣ ನಿಕ್ಲಿ ಮುಂಚೆನೆ ಮಲ್ಪು ಫಸ್ಟ್ ಕಲ್ಪನ ಮತ್ತು ಚಪಾತಿ ಅಂಚಿನ ಚಪ್ನೆಗೆ ದಾಲ್ ಹಾಕಿ ಚೂರು ಕಲ್ಪನಾಗ ಏರೆಲ್ಲ ತಪ್ಪಾಗ್ಬಿಡುತ್ತೆ ಚಪಾತಿ ಬರೋ ಮಲ್ಪನಾಗ ಯಾಲ ಅಂಚಿನ ಫಸ್ಟಿಗೆ ಕಲ್ತು ಅಂದ್ರೆ ಅರ್ಧ ಸೇಪುತ್ತೆ ಬೈದು ಚಪಾತಿದ ಕೋಲು ಪುರ ಎಣ್ಣೆ ಸರಿ ಮಾಡ್ತು ನೋಡು ಕೈಟ್ಲೆಂಚ ಮಲ್ಪಲು ಅಂತ ಶೇಪ್ ಗೊತ್ತಿಜ್ಜಿನ ಪಂದ್ ಕೊರ್ನಿಯಾನು ಸೈಡ್ ಮತ್ತೆ ತೆಲು ಬೋಡು ದಪ್ಪ ದಪ್ಪ ಒರಿಯರ್ ಬಲ್ಲಿ ಚಪಾತಿ ಮಲ್ಪನ ಚಪಾತಿಲ ತಿಪ್ಪುಲಿರ ರಡ್ಡು ದಿನಲ್ಲ ಚಪಾತಿ ಅವು ಗಟ್ಟಿ ಹಾಕಿ ನಾರು ಕಟ್ಲ ಕಪ್ಪು ಎಣ್ಣೆ ಇಷ್ಟ ಜನಗಳಿಗೆ ಡೈರೆಕ್ಟ್ ಹೆಚ್ಚು ಪುಡಿ ಪಾಡ್ದಲ್ಲ ಚಪಾತಿ ಮಲ್ಪೋದು ರೆಡಿಮೇಡ್ ಚಪಾತಿ ನಮ್ಮ ಐತ ತೆಲು ಇಪ್ಪು ಜತ ಅದಕ್ಕೋಸ್ಕರ ಏನು ಬನ್ನಿ ಎಂಕ್ಲೋರಾಣಿ ಕೊನತಿತ್ತ ದಪ್ಪ ದಪ್ಪ ಕೆಲವು ಸೋಕಿಪ್ಪು ಇಲ್ಲ ವಾತೆಡ್ಡೆ ಇಪ್ಪುಜಿ ಒಂಜಿಕೊಂಡು ಚಪಾತಿ ಒಂದುಂಡು ಒಂಜಿಕೊಂಡು ಚಪಾತಿ ಲಾಟ ಒಂದಲ್ಲೇ ಅಲ್ಪಾರ್ಮ ಪರ ಏರ್ಲೆ ಜಿರಿನಿ ಪರ ಕೆಲಸ ಬೋತಿರಿನಿ ಆದಿತ್ಯಾರ ಉಂಡ ಹಸ್ಬೆಂಡ್ ಇಲ್ಲಡುಲ್ಲಿರಾರು ಬೇಲ ಅಂತಂದು ತಿರ್ತವಳು ತೋಟೋಳು ಮಗನ ಕುಲ್ಲದು ಟೀತುಲ ಜಿನಾಯಿ ಬುಡ್ಪುಜಿ ಜೋಗ ಕಿನಿ ನಂಚನಿತ್ತ ಬೇಲನ್ ಪರ ಉಡ್ಪುಜಿ ಇವರವರ ಎರಡು ಮಲ್ಲ ಸೈಜ್ಲ ಮಲ್ಪೊಲಿ ನಾನು ಗಿನ್ನೆ ಮಲ್ತೇನೆ ಪೂರ ಆಯ್ತು ಕದಿಕ್ಕುವೆ ನಾನು ಚಪಾತಿ ರೆಡಿ ಆಂಡ್ ತಲೆ ಸಿಂಪಲ್ ದೊಡ್ಡ ದಿನ ದಿಂಡಲ್ಲ ದಾಲ್ ಹಾಪು ಚಪಾತಿ ಪನ್ನ ಸ್ಮೂತ್ ಇಪ್ಪುನತೆ ಎಣ್ಣೆ ಪುರ ಪಾಡು ಮಲ್ಪಂತ ಪೊಡಿ ಪುರ ಪಾಡು ಜೊತೆ ಚಿಕನ್ ಕಸ್ತು ಬೆಸ್ಟ್ ಚಿಕನ್ ಮೀನು ಟ್ರೈ ಮಲ್ತಕ್ಕ ಹಿಂಗೆ ಕಮೆಂಟ್ ತೆರಿಪಲ್ಲಿ ಎಂಚಿ ಬತ್ತಂದು ಅಕ್ಷತಕ್ಕ ಕೇಂದಾರತಿ ಟ್ರೈ ಮಲ್ತವಕ್ಕ ಹಿಂಗೆ ಕಮೆಂಟ್ ತೆರಿಪಲ್ಲಿ ಎಂಚೆ ಬತ್ತನ ಬಂದಿದೆ